ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ. Preview. Your attention, please. Please do not smoke in the terminal. ಹಲೋ ಹಲೋ సార్ ಏನು ಗೊತ್ತಾನೆ ಏನು ಮೊರನಿ ಬಂಗ ಸರ್ ಬಾರಿ ಪಂಡ ಸೆಕ್ಯೂರಿಟಿ ಬೇಲೆಲ್ಲ ಮನ್ಪೋಡು ಆಮೇಲೆ ಪೈಲಟ್ಲ ಮನ್ಪೋಡು ಒಂಚೂರು ಬಂಗ ಒಂದು ಜನ ನಾಡ್ಲಿ ಸರ್ ಇರಲ್ಲ ನಾನೇ ಬಂದದ ಬಂಗಾನ ಬುಡ್ಲಿ ಎಂದು ಏರ್ ಬನ್ನಿ ಸರ್ ಬಂಗಾಪುಡು ಏರ್ ಬನ್ನಿ ಬಂಗಾಪುಡು ನಿತ್ಯ ಮನ್ಪೇರ ಅಬ್ಜಾ ರಟರ್ ಬೇಲ್ ಮನ್ಪೇರ ಅಬ್ಜಾ ಸರ್ ಇಂಕ್ ಆಪುಡು ಸರ್ ಆಪಣಿಗೆ ದಾಳ ಅಬ್ಜಿ ಈಸಿ ಆಪಣಿಗೆ ಮುಜಿ ಕಾಸ್ತೆ ಒಂಜಿ ಬೇರೆ ಒಂಜಿ ರಜಿಗೆ ಕೊರ್ಪುಜೆ ಮಾರು ಒಂದು ಜನ ಬಾಡಿ ಸಣ್ಣ ಮೇಗು ಪುನಃ ಮೇ ಮುಜಿ ಕಾಸ್ತೆ ಸಂತೆ ಹಲೋ ಹಲೋ ಬಲ್ಲ ಸರ್ ಅಣ್ಣ ಇರ್ ದಾಲ ನೆರ್ಂಡ ಕಾಲ್ ಕಟ್ಟು ಮಂದ ನೆರ್ಪರ ಮುಸುಂಡು ಹಾಕಿಲ್ಲ ಕಾಪುಂಡಿಯೋ ಸಾರಿ ಸರ್ ಸಾರಿ ಕೇಂಡ ಅಂದ ಮಾರಿ ಜನಕ್ಕೆ Sir, I'm a cabin crew. You cannot talk to me like this. Shut up. ಆತ ಬಂದು ಬಾಯಿ ಮುಚ್ಚೆ ನಮ್ಮ ಮಾರ ಇದು ಇವನು ಮುಲ್ತ ಗೀರೋಸ್ಟ್ ಮಾರ ಇದು Girost. Inchine Girost. I'm an air hostess. ಕುಡೋರ ಬನ್ನಿಯ Air hostess. ಒಂಜಿ ವಿಕ್ಸಿ ಚಾಕ್ಲೇಟ್ ಬಾಯಿಗೆ ಬಾಡ್ಲಕ ಮಾರ ಅತ್ಯ ಈಲ ಬೇಲ ಬುಡಿಯನೆ Daye. ಚೀಲ What is Sheila? I am Sheila. ಓ ಶೀಲ ಕೈಟುಪ್ಪುನ ಚೀಲ ತೀರ್ಥ ದೀಲ ಇಂಚಿ ತೂಲ ಆಪುಜಿನ ಪೋಲ ಅತ್ಯ ಐತೆ ಎಂಚಿನ ಐತಿ ಒಂದು ಟಿಫಿನಿಯೇ ಟಿಫಿನ್ ಏ ಜನಕ್ಕೆ ಎಂಕ್ ಹೊರ್ತಿಗೆ ಮಧ್ಯಾಹ್ನದ ಎರಡು ವನಸ್ ಬಯ್ಯದೊಂದು ಚಾ ಮಧ್ಯಾಹ್ನ ಡೋನ ಸಿಂಚಿನ ಅವು ಎಂಕೆ ಸರ್ ಇತ್ತೆ ಮುಲ್ಪ ವನಸ್ ಮಲ್ತು ಪೋದು ಅಡೆ ತನಗ ಅಡೆ ಮಧ್ಯಾಹ್ನ ಹಾಕುಜಾ ಹಾ ಅಂಚ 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 ಶೀಲ ಒಂದಾದ ಸರ್ ಕೊರಿಯರಾ ಹಾ ಇಲ್ಲದಾಗಲು ಕೊರಿಯರ್ ಅದೇ ನಿನ್ನ ಮಧ್ಯಾಹ್ನ ಅಡ್ಡ ಬರ್ತದ ದೇನ ಒಂಜೇ ಬರ್ತದ ತಂತು ಒಂದಾದೆ ಅವೇ ನಾ ಪ್ರೈಸ್ ಏನು ಮುಲ್ಪ ದ್ವಾರದಲ್ಲಿ ಪುಳ್ಳೆ ಅಂತ ಈ ದಾಯ್ತೇನೆ ಪೆರಪ್ಪ ಈ ಸೀದಾ ಬೀಸಡ್ದ ದಾರಕ್ಕೆ ದಾಯ ಪತ್ನಿ ಚಕ್ಕ ಬೀಸುಡ್ದು ದಾರ ಅತ್ತಬ ಬಕೋಳು ಇರುಂತದತ್ರ ಮೂಳು ದಾರದಲ್ಲಿ ಪುಳ್ಳೇನು ಅಂದೇ ಯಾನ್ ಏರ್ಪೋರ್ಟ್ ಉಂಟು அந்த ஏறு ஏர்புறல் இருந்து ಮೂಳು ಸುಮಾರು ಜನ ಉಳ್ಳೇರಪ್ಪ அந்த கைதேர்ப்புಗೆ ಅಂದೆ ತೋಟಡ ಅವು ಏರ್ ಕಾರ್ ತೇರ್ತೀನಿ ಒಂದು ಕಾರ ಅತ್ತ ಕೈ ಕೈ ಅಲ್ಲ ಬತ್ತೆ ಮಲ್ನಾಡನಿಕೆ ಮೈಸೂರು ಬೆಳೆಗಲಿ ಬೆರೆತರೆ ಕೆಂಪು ಓರೆ ನೀನು ಓಲ ನಾನು ಕುಡಿದರೆ ತಂಪು ದಾದಿ ಸಾರಿ ಅಂದಾಜೆ ಇದೀನಿ ಏ ಅಲ್ಲೇ ದಾದಿ ಇದು ನಮ್ಮ ಕೋರಿ ಶೇಖರನ್ನ ನಮ್ಮ ಗೆತ್ತೆ ಕೋರ್ ಸೆಕಂಡ್ ನಮ ಗೆತ್ತೀವ್ ಕೋರಿ ಶೇಖರನ್ ಅದು ವಾಟರ್ ಟೆಲ್ಲಿಂಗ್ ಅಣ್ಣ ಮಿಸ್ಟೇಕ್ ನಾಡೊಚ್ಚಿ ಗೊತ್ತಜು ಅಣ್ಣ ಇದು ಕೋರಿ ಶೇಖರನ್ನ ನಮ್ಮ ಗೆತ್ತ ಶೇಖರ ಲಿಮಿಟೆಡ್ ಶೇಖರ ಅನ್ನೋದು ನೇ ಕೋರಿ ಶೇಖರನ ಮಗ ಇಂಗ್ಲಿಷ್ ಬರ್ಪುಜಿಯೇ ಕೋರಿ ಶೇಖರನ್ನ ಮಗೇನಿ ಅಂದು ಯಾನ ಕೋರಿ ಶೇಖರ ನಮಗೆ ದೆಪ್ಪೊಚ್ಚಿ ಕೋರಿ ಬನ್ನು ಚಿಕನ್ ಬನ್ಲೆ ಐಟ್ಲ ಮರಿಯೇದಿ నేంక బాజిలా పుండి దాయితోడు బొండోడు బొండోడా లే తమ్ము తాతి తమ్ము ಮರ್ಯಾದಿಂಡಿ ಮುಲ್ಪಿ ಎಂಕಿ ಮರ್ಯಾದಿ ನೀ ಈ ಕೋರಿ ತೆತಿ ನಡೆದ ಮೇ ಕೈ ಪಾಡ್ದು ಹೋಯ್ತವ್ ನೀ ಅಣ್ಣ ಯಾನ್ ಪೈಲಟ್ ಮುಲ್ತ ಅವೇ ಆಮ್ಲೆಟ್ ಕತ್ತ ಹೋಯ್ತವ್ ಬರ್
ಇಂದು ಮುಳ್ಳು ಬೊಂಡ ಇಕ್ಕುನೆ ಎಂಚಿ ತಂಬಿಲಗ ಬೈತೀನಿ ಇಂತಕ್ಕೆ ಬುಡ್ತಿ ಬೊಂಡ ಅಡಿಗೆ ಬೊಂಡ ಬರಗೆ ಏನೊಚ್ಚಿ ಟೆಂಡರ್ ಜ್ಯೂಸ್ ಕೇಳ ಟೆಂಡರ್ ಜ್ಯೂಸ್ ಕೇಳ ಟೆಂಡರ್ ಅಂದ್ರೆ ನಲ್ಲಿ ಇದು ಬೊಂಡ ಎತ್ತಿಗೆ ಮುಳ್ಳು ಬೊಂಡ ಎತ್ತಿಗೆ ಟೆಂಡರ್ ಉಂಡಿಗ ಎಂಕ್ ಬಂಡನೋಡು ನೇ ಮುಳ್ಳು ಬೊಂಡ ಎತ್ತಿಗೆ ಅತ್ತ ಟೆಂಡರ್ ಒಯ್ತು ಎಂಕ್ ಬಂಡೋಡು ಈ ರಂತ್ರತ ಮದ್ಮೆರ್ ದುಂಬಿ ದಾಯ್ತ ಕೇಂಡಲ್ ಏನ್ ದೆತ್ತೋರ್ಪೆ ಚಿನ್ನ ಎಂಕಿದಾನಿ ಅತ್ತಿ ಮದ್ಮೆ ಬೇಕ ಬೊಂಡನಿಗೆ ಒಂದು ಎಂಕ್ ಬಂಡೋಡು ಅತ್ತ ಬೊಂಡ ಟೆಂಡ ಈ ಸರ್ತಿ ನೀ ಟೆಂಡರ್ ಸುಧಾರ್ಪು ಬೊಕ್ಕ ಬೊಂಡ ಅಡೆ ಎತ್ತಿನ ಸಾತಿಗೆ ಬಂಡ ಬರ್ಬೇಕು ಕೈಗೆ ಬಂಡ ಬಂಡ ಕಣ ಒಂದು ಟೆಂಡರ್ ಕಣ ಟೆಂಡರ್ ಟೆಂಡರ್ ಬೋಡ ಎಂಕ್ ಟೆಂಡರ್ ಬೋಡು ಟೆಂಡರ್ ಟೆಂಡರ್ ಕಣ ಬರತ್ತ ಏ ಒಂದು ನಿಮಿಷ ನಿನ್ ಕಂದಾಜೆ ಈ ಜನ ಒಂದು ದಾಯ್ತಿ ಎಸ್ ಸರ್ ಹೌ ಕ್ಯಾನ್ ಐ ಹೆಲ್ಪ್ ಯು ಅವು ಟೆಂಡರ್ ಬಂದದಾಯ್ತು ಟೆಂಡರ್ ಬಂಡ ಬೊಂಡ ದೇಯ ವಾ ದೇಯ ಮೂಲ ಬೊಂಡ ಜ್ಯೂಸ್ ಉಂಡಿಗೆ ಬೊಂಡ ಜ್ಯೂಸ್ ಉಂಡಿಗೆ ಬೊಂಡನೆ ಕಣಪ್ಪ ಅತೆಂಕ ಬೊಂಡ ವರ್ಚಿ ಟೆಂಡರ್ ಬೋಡು ಟೆಂಡರ್ ಅತ ಅವು ಬೊಂಡ ತಿನ್ನಲ ಅತೀರ್ ಟೆಂಡರ್ ಸಂತೆ ಟೆಂಡರ್ಲ ಬಂಡಲ ರಡ್ಲ ಕಣ ಬೆಂಚಿ ಸಾಯ್ತು ಹೋಯ್ ನಮ್ಮ ಹಾಕುನೆ ಸಾವು ಮಾರಿ ಓ ದೇವಾ better Ronnie better ಆಯ್ತು better rap better rap better rap ತಕ್ಕಿದಾಗಿ ಆ ಬಕ್ಕಡೆ ಖಾಲಿ ಬಾಕ್ಸಿ ಅಬ್ಬರ್ಜಿ ಯೂಸ್ ಇಚ್ಚ ಯೂಸ್ ಇಜ್ಜಿ ಅವು ಏರ ಮಂಡಿರಿ ಏರ್ಪೋರ್ಟ್ ಬಂದ ಒಂಜಿ ಬಾಕ್ಸ್ ದಾಲ ಪತ್ತೊಂದು ಬಲ್ಲಿ ಒಂಜಿ ಗ್ರ್ಯಾಂಡ್ ಉಪ್ಪಡ ಅಷ್ಟರಲ್ಲಿ ಹೋಗಿ ಅವಳ ಬೀರಿ ಅವು ಮಾತು ಕೊಡ್ತು ಒಂದು ಉಪ್ಪಿ ಹಾಂ ಪದಾರ್ಥ ಗುರುಪ್ರಸಾದ್ ನೆಟ್ಟು ಗುರು ಉಂಡು ಪ್ರಸಾದ ಉಂಡಿ ದೇವಸ್ಥಾನ ಉಂಡು ಮೂಲ ಉಂಡಿಯೇ ನೇಮುಲ್ ಮುಂಡಾಡು ಮುಂಡ ಹತ್ತಿ ನೆಟ್ಟ ಪ್ರಸಾದ ಉಂಡಿಯೇ ಅವು ಅಮ್ಮ ಮಾರೆ ಅನ್ಪನ ಪಿದಡ್ನತ ಎಂಕ್ ಆನ್ ತಿಕ್ಕಿಜ ಅಮ್ಮಗ ಐಕಾರ ನಿನ್ನ ಫೋಟೋ ಕಿಂಚ ಗಂಧ ಬರ್ದು ಇದ್ದೀನಿ ದೆಪ್ಪಲು ದೆಪ್ಪಲು ಹಾಂ ಅದಕ್ಕೆ ಶ್ವೇತಾ ಎಲ್ಲಮ್ಮ ನಳಿನಿ ಇದೆ ಮೂಲು ಮೂಲು ಓ ಈ ಮೂಲ ನೆಲವಸರ ಹೊರಸರವೇ ಇದ್ದೀನಿ ಏನು ಮೂಲ ಪ್ಲೇಟ್ ಇಡು ಬರತ್ತನೆ ಹೆಂಗಿನ ಇಡ್ಲಿಯ ಪ್ಲೇಟ್ ಇಡು ಬರತ್ತನೆ ಈ ಓ ದೇವರೇ ಈ ವರ್ತಿ ಬೈದಿನ ವರ್ತಿ ಮಾಡ್ಕೊಂಡು ಓಡಿ ಈ ಅಂಜಿ ಮುಟ್ಟರಜ್ಜಿ ಅಣ್ಣ ಮುಟ್ಟಿದಿನಿ ಅವು ದುಮ್ಮು ದುಮ್ಮಾನದಾನೆ ಈತೇನು ಪರಸ್ತಿರಿ ಮೇಸ್ತ್ರಿ ಮೇಸ್ತ್ರಿ ಅತ್ತವ ಪರಸ್ತಿರಿ ಈತದಾನೆ ಈ ವರ್ತಿ ಬೈದಿನ ವರ್ತಿ ಅತ್ತಂದ ಕಂಡನಿಂಡು ಮದ್ವೆ ಆತಂದು ಮತ್ತೆ ಆತನ ಏನು ಮಾರತೆ ನಿಕ್ಕ ನತ ದೃಶ್ಯ ತಾಲಿ ಕಟ್ಟಿನಿ ಆರೆಂಕ ಬೊಂಡ ನೆರೋ ತೆರಂತಿ ಹಾ ನೀ ನನ್ನ ಬತ್ತಂದು ಬೊಂಡನೆ ಕಂಡ್ರಿ ಓಡು ಸತ್ತು ಮಾರದಿ ಯಾಲೆ ಇಲ್ಲ ಪಬ್ಬಸ್ಸು ಹೋದೊಂಜಿ ತಿರ್ಗಿನೇ ತಾವು ಈ ತಿಂತಿನೇ ತಾವು ಈತ ತಿಂತಿರಿ ಯಪ್ಪ ಆತ್ ತಿಂತೆ ಹೆಂಗೆ ಇಷ್ಟ ಆಯ್ತ ಕಂತ ಕಟ್ಟೊಂದುಲ್ಲೆ ಅತ್ತೊಂಜಿ ಬುಡ್ರೆ ಒಂಜಿ ಕಾರಣ ಬರ್ಚಲ್ಲ ಅವು ಮಂತದು ಕಾರಣ ಉಂಡು ದಾದ ಕಾರಣ ಮುರಣ್ ಏನ್ ನಿಕ್ಕ ಪೋನು ಮಂತೆ ನಿನ್ನ ಪೋನು ಚುಚ್ಚಾಪು ಅಂಚ ಮನದನ್ ಯಾರನ್ ಮದ್ದಾಯ್ನಿ ಹತ್ತು ಮಾರದೆ ಒಂಜಿ ಸ್ವಿಚ್ ಆಫ್ ಇರ್ಲೆಜ್ಜ ಮಾರದೆ ಒಂಜಿ ಬೇತೆ ಮದ್ಮೆ ಹ್ಯಾಪಿನ ಬೊಕ್ಕ ಏನ್ ಎನ್ನೆ ಇನ್ನು ಚುಚ್ಚಾಪು ಬಂದಾಗ ನಿಕ್ಕೇರ ಬೇತೆ ಪೀಸು ಮಿನಿ ಸಟ್ಟಾದು ಪುಂತು ಈತ್ ಮಲ್ಲ ಪೀಸು ಬುರ್ದು ಬೇತೆ ಓ ಪೀಸು ಅವಿ ಏರಿದ ನಾಲಿಗೆ ಹೋಯ್ನಿ ಅತ
ಅವ್ ಏನ ಕಂಡನಿ ಕಂಡನಿ ಆರು ಬಣ್ಣಗಾರನೇ ದುಡ್ಡು ನಮಕ್ ಗುರ್ತೈತಿಲ್ಲ ತೋಜಾರಲ್ಲಿ ಅವ ಯಾಂತ ಜೋಜಿ ಗೊತ್ತಾರ ಏರು ಏರು ಆರ ಏರು ಏರು ನಂಗೆ ಗುರ್ತೈತಿ ಗುರ್ತೇಜಿ ಆರದು ಗುರ್ತೇಜಿನ ಗುರ್ತ ಮಲ್ಪೋಟ್ ದ ಪಾಚಂ ಸೈದಾಪೇಟ ರಾಣಿಪೇಟ ಕೊರಂಪೇಟ ಪೇಟ ರಾಪ್ ಸೈದಾಪೇಟ ರಾಣಿಪೇಟ ಕೊರಂಪೇಟ ಬರ್ತಿ ಸೈದಾಪೇಟ ರಾಣಿಪೇಟ ಕೊರಂಪೇಟ ಪೇಟ ರಾಪ್ ಅಮ್ಮ ಸೈದಾಪೇಟ ರಾಣಿಪೇಟ ಕೊರಂಪೇಟ ಇಂಚೆನೆಪ್ಪ ಫ್ರೆಂಡ್ಸ್ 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 ಎಂಕ್ಲು ಪ್ಲೇ ಎಂಡುಲ್ಲವ ಏನು ಪ್ಲೇಟ್ ಹೋಗೋಣ ನೇ ಮೂಲಕುಲ್ಲಡ ಮುಲಿಂಚಕುಲ್ಲಡ ಎಡ್ಡಂಡ ನೇ ಮೂಲಕುಲ್ಲಡ ಓ ಓ ಎಂಚಿನ ಅಲ್ಪ ಅಲ್ಪ ಕೊಳ್ಳರೆ ಎಂಜಿನ ತಮ್ಮನಿಗೆ ಟೆಂಪಡ್ ಹೋಗ್ನ ಕುಂಟು ಮಾಡ್ಗ ಮುಳು ಎಂಚಿನ ಕುಂಟುವಾಡ್ನು ನಾ ಇಟ್ಟು ನಾ ಒಂದುಂಡು ಅನ್ನ ನಿನ್ನವಳು ದಯ ಓ ನಾ ಒಂಜಿ ರಡ್ಡು ಮೂಜಾಡತ್ತ ಒಂಜಿ ಮೂಜಿ ರಡ್ಡು ಆತ ತಾಯ್ತ ಅನ್ಪುಡಿತ್ತೆ ಅತಿ ಎಂಕ್ಲು ಶುರು ಆತ ಪೋಪನೆ ಆ ಪುಂಗ್ಲು ಬರ್ಪನೆ ಜನಟ ಬಂಕೆ ಶುರು ಪೋಪನೆ ರೊಟ್ಟಿ ಕುಳ್ಳುವ ಒಟ್ಟಿಗೊಳ್ಳುವ ಕುಳ್ಳೆ ಅಂಚಣ್ಣ ಪಾಪ ಪ್ಲೇಟ್ ವಿಜಯ್ ಗೊತ್ತಲ್ಲ ಸರ್ ವಿಜಯ್ ಕುಮಾರ್ ಕಾಪಿ ಕಾಡುತ್ತೀರಿ ಕೊಡಿಲ್ವೇ ಸರ್ ಕೊಡಿಲ್ಲ ಸರ್ ಥ್ಯಾಂಕ್ಸ್ ಸರ್ ಬ್ಯಾಕ್ ಚೆಕ್ ಸರ್ ಸರ್ ಅದು ಕತ್ತಿ ಸರ್ ಕತ್ತಿ ಬಂದ ಬಾರಿ ಇಜ್ಜಿ ಸರ್ ಅದು ಏನು ಕತ್ತಿ ಬತ್ತೊಂದು ಬಿದ್ದಾರ್ತೀನಿ ಅರ್ಜೆಂಟ್ ಪುನಃ ಹೈಕೋಸ್ಕರ್ತೆ ತಾತ ಮಾಡ್ದಲ್ಲ ರೀ ಕತ್ತಿ ಬತ್ತ ಬಾರಿ ಹಚ್ಚಿತಿ ಸರ್ ಆಪುಜಿ ಸರ್ ಕತ್ತಿ ಬಂದ ಬಾರಿ ಇಜ್ಜಿ ಮುಲ್ಪ ಅಂಚತ್ತು ಸರಿ ಏನು ಪಂಪ್ನಿಗೆಲ್ಲಿ ದುಬೈಡಿ ಶಿವಾಜುಲ್ಲೆ ಶಿವಾಜಿ ದುಬೈಡುಲ್ಲೆ ಶಿವಾಜಿ ಮಹಾರಾಷ್ಟ್ರ ದುಪ್ಪು ಎನ್ನ ನಾಟಕ ಶಿವಾಜಿ ನಾಟಕ ದುಬೈಡ್ ಅವನು ಅಮಸ್ಸರ್ಡ್ ಎನ್ನ ಟೀಮ್ ದಾಖಲು ಶಿವಾಜಿನ ಕತ್ತಿ ಬಿಡ್ದು ಗೋತೀರಿ ಹೆಂಗೆ ಎನ್ಮರ ಗಂಟೆಗೆ ನಾಟಕ ಸ್ಟಾರ್ಟ್ ಅವ್ರು ಕರೆಕ್ಟ್ ಸರ್ ಅಣ್ಣ ಮುಲ್ಪ ಆಪುಜಿ ಸರ್ ಇತ್ತ ಹೆಚ್ಚಿನ ಆಪುಜಿ ಮಂಡ ಬಿಟ್ರೆ ಆಪುಜಿ ಸರ್ ಮೇಡ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ಸ್ ಮಾತ್ರ ಉಂಡತಿ ಅರೆ ಇದಕ್ಕೆ ಗುರ್ತದಿಗೆ ಈ ಮೆನಜರ್ ಬಣ್ಣ ಯಾನು ವಿಜಯ್ ಕುಮಾರ್ ಕೊಡಿಯ ಬೈಲು ಅದೇ ಬಚ್ಪೇಡ ಆತನ ಶಿವದತ್ತುಗಳಿಗೆ ತೂತಾರೆ ರೀ ಕೆಂಜಾಡ ಅನ್ಮರಣಿ ಅಂಡ ಏರ್ಪೋರ್ಟ್ ಆದ ಜೊತೆ ಅರೆ ತಾಜಿ ಆಪಿನ ಜಾ ರೂಲ್ಸ್ ಉಂಟು ಸರ್ ಅಂಚ ಆಪುಜಿ ಎತ್ತರ ರೂಲ್ಸ್ ಯಾನ್ ತೋನೆ ರೂಲ್ಸ್ ಒಂದು ನಿಮಿಷ ಹಲೋ ತಸ್ಮೈ ಒಂದು ಕೋಕಿಲ ಹೇಳಕೋರು ಸರ್ ವಕೀಲ ಹೇಳಪುರ ಆಪುಜಿ ಸರ್ ಬಂಡತೆ ವಕೀಲ ಹೇಳಪುರ ನಡ ಪೂಜಿಂದು ವಕೀಲ ಎರಡು ಹತ್ತು ವಿಜಯ್ ಕೋಕಿಲ ಎರಡು ಓಕೆ ಸರ್ ಕೋಕಿಲ ದಾಲ ಏತು ಗಂಟೆ ಸ್ಟಾರ್ಟ್ ನಮಗೆ ಏನು ಮಾರ್ಗ ಕರೆಕ್ಟ್ ಎನ್ಮಾರ ಗಂಟೆ ಸ್ಟಾರ್ಟ್ ಔಟ್ ಏನು ಟೈಮ್ ಗೊತ್ತಂತೀವಿ ಆರ್ಟಿಸ್ಟ್ಗಳು ಮಾತ್ರ ಪಲ್ಲೆ ಗೊತ್ತಾ ಲೈಟ್ ಮಾತ್ರ ಮುರಂದ ಪ್ರಾಬ್ಲಮ್ ಆತ ನಂಗೆ ಕರೆಕ್ಟ್ ಮಾತು ಗೊತ್ತಂತೆ ಇದು ಯಾನು ತಾಳ್ಮೇಡ ಪಡೋದಿಲ್ಲ ಇದು ತಾಳ್ಮೇಡ ಬಂತೆ ಎನ್ಮರ ಗಂಟೆಗೆ ನಾಟಕ ಸ್ಟಾರ್ಟ್ ಔಟ್ ಎನ್ಮರಕ್ಕೆ ನಾಟಕ ಸ್ಟಾರ್ಟ್ ಆವಡಿ ಸರ್ ಏನು ಪೈಲಟ್ ಕಮಿಟಿ ಅತ್ತೆ ಮಂಡ್ಯ ಸಿಗರೇಟ್ ಅದು ಮಾತಿರಲಿಲ್ಲ ಇದು ಏನು ಗುರ್ತಚರಿಗೆ ಉಂಡು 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 ಎನ್ನ ಇಂಪ್ಲೆನ್ಸ್ ಓಡಬಿಟ್ಟು ಗೊತ್ತೀನಿ ಬಕ್ಕೆ ಏನು ಬಜ್ಜಿ ಎತ್ತು ಬಣ್ಣ ಪಾತ ಏಡಿ ಇಂಡಸ್ಟ್ರಿ ಗೊತ್ತೀನಿ ನಾನು ಬರ ಪಾತ್ರೆ ಪೆದ ಮಾತಾರೆ ಗೊತ್ತಂತೆ ಮನುಷ್ಯ ಬೇಕಾಗಿ ಮಂಡ್ಯ ಇಡ್ಬೋದು ಒಂಜಾರಲ್ಲ ಇದು ದಾದ ಬರ್ತದೆ ಅಂಚೆ ತಪ್ಪು ದಾದ ಮತ್ತೆ ಯಾಮಗ ಪಾತ್ರೆ ತತ್ತ ಪೆದ ಮಾತೆ ಬಿಡ್ತು ಗೊತ್ತಂತ ನಾಯಿ ಹಲೋ ತಸ್ಮೈ ಆಯ್ ಸೈತಿ ಮళ్ళీ పొలచి యాదైతే దాల కూడా చూద్దాం తర్వా ఇది ఆపండి జా ಸರ್ ಆಪಣ ಮನ್ಪುಗ ಸರ್ ಮನ್ಪುಗ ಆಪುಂಡು ಅಜ್ಜ ಆತೆ ಆಪಣ ಸರ್ ಆಪು ಜಿನ್ನ ಏರ್ಪೋರ್ಟ್ ಬಸತ್ ನಾಟಕ ಅನ್ಪೆ ಒಂದು ನಿಮಿಷ ಒಂದು ಫ್ಲೈಟ್ ಬಿದ್ದರೆ ಲೇಟ್ ಉಂಟಾ ಚೂರು ಲೇಟ್ ಉಂಟು ಸರ್ ಓಕೆ ಥ್ಯಾಂಕ್ ಯು ನೇನು ಚೂರು ಓಕೆ ಏನೋ ಸಿಗಿಡೋದು ಸೈದಾಪೇಟ ಕ್ರೋಂಪೇಟ ರಾಣಿಪೇಟ ಪೇಟ ರಾಪ್ ಪೇಟ ರಾಪ್ ಪೇಟ ರಾಪ್ ಎನ್ನ ಓಡು How can I help you, sir? ಅವರ್ಚಿ దాని ఎన్న ఓళ్ళు ఎన్న కుళ్ళు Oh, yeah, 1 second. Sir, actually, you're Arna seat kulondar, sir. So please, ఎన్ననా sir, excuse me. ಇದಾನೆ ಕೇನಂದಿಲ್ಲ ಕಾಣ್ಪುನು ಲೇಪಣ ತಮ್ಮulu Sir, please, you're lucky that I seat koranda edde tu. Thank you. ಅವಳು ಬಿಟ್ಲ ಏನು ಪುಣೆ ಎನ್ನ ಅಂಚತ್ತು ಎಂಕ್ ಪಣ್ಣ ಸುರು ಫಾರಿನ್ ಪೋಪುನೆ ಅಂಚೆ ಎಂಕ್ಲು ಒಟ್ಟಿಗೊಳ್ಳು ಅಂತ ಏ ಅಂಜ ಬಾಬುಜಿ ಫ್ರೆಂಡ್ಸ್ ಏ ನೋ ಫ್ರೆಂಡ್ಸ್ ನೋ ಫ್ರೆಂಡ್ಸ್ ಇಮಾಡ ಪೂರ ಫ್ರೆಂಡ್ಸ್ ಇಜ್ಜಿ ದಾನೆ ಇತ್ತ ಬೆನಿಪಿನಿ ಇಮಣ ಮಿನಿ ಪೋಂಡು ಹೌದಾ
ಒಂಜಿ ಪುಟಾಣ ಮೀನಿ ಒಡೆರ ಬಲ್ಲಿ ಅಂಚಲ ಹೋದ್ ಪುಟ ದಾಣ ಹೆಚ್ಚು ಕಮ್ಮಿ ಅಂಡ ಇಲ್ಲಡೆ ಪೋಪಿನ ಪುನಃ ಎನ್ನ ಪೋಂಡ ಅಂಚಿಂಚಿ ಅಂಡ ಎಷ್ಟೇ ಅಂಡ ಬಂಗಾಪುಂಡು ಯಪ್ಪ ಎಂಕೆನ್ನ ಕಣ್ಣನ್ನ ಪುಣ ಬೋಡು ಯಾರನೇ ಕಾಪುಣ್ಯ ಕಮ್ಮಿ ಬೋಡತ್ತ ಕುಳ್ಳೆ ಕುಳ್ಳೆ ಮುಖ ಬೇತ better crow better Ronnie better better rap better rap ಡ್ರೈವರ್ ಬರ್ಪೇರಿ ಎತ್ತಿರೋ ಯಾನೇ ಡ್ರೈವರ್ ಇಚ್ಚಿನ ಮಾರ ಮೀ ಕುಡ್ಪೇನಾ ವಿಜಯ್ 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 ಏ ತಲಪತಿ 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 చెప్తే కోటియల్ బై ಆ ನಾಟಕ ಸಾರಿ ಸಾರಿ ಲೇಟ್ ಆಗಿದೆ ಸಿಗಲ್ಲ ಬರುತ್ತಲ್ಲ ಒಳ್ಪರಿಚಿ ಸರ್ ಏ ಮಿತ್ತದಿ ವಚ್ಚೆ ದೊರಿ ಉಂಡಿ ಬಿದ್ದಿಲ್ಲ ಸಾರಿ ಅಪ್ಪ ಪಣ ಏನು ಏಪಲ ಸೀಟ್ ಅಡಿ ಮಿತ್ತದಿ ಏಪಲ ರಾಜೇಶ್ವರ ಒಟ್ಟಿಗೆ ಹೋಗಿ ನೀನು ಮಾತ್ರ ಪೇಮೆಂಟ್ ಅದ ಕಮ್ಮಿ ನಂಚ ರೆಡಿ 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 Good evening, ladies and gentlemen. Welcome to the flight. Please listen to the safety instruction. Follow this notebook for any queries. Fasten your seat belts. Thank you for your coordination. ಅಂದಾಜಂಡ ಬರೀ ಪಾಪದ ಕುಟುಂಬ ಚೀಟಿ ತೋಜಲ್ ದಲ ನಮಗೆ ಆಪನ ಎಲ್ಪ ಅಲ್ಪ ಪಾಡೋಡಿ ಅಂಚತ್ತೆ ಎಟ್ಟೆಟ್ಟ ವಿಷಯ ನಾಲ್ ಬನೋದುಲ್ಲಾಲು ಇದೇ ಅರ್ಥ ಅಂಡಿ ಯಾವಲ್ಲ ಕಲ್ತೊಂದುಲ್ಲೆ ಸರಿ ಇತ್ತ ಫ್ಲೈಟ್ ಲಕ್ಕವೆ ಫೈಟ್ ಲಕ್ಕವರ್ ಕಲವಿ ಎತ್ತಿರಿ ಉಂಡಿ ಬಟ್ಟಲಿಗೆ ಉಬ್ಬಿಯ ರಸಿ ಕಲ್ವಿ ಅಂಚತ್ತೆ ಫ್ಲೈಟ್ ಬಿದ್ದರ್ಪ ದೇರ್ಪುಲೆ ಅದು ಏತು ತೋರದ ಪೈಲಟ್ ಅಚ್ಚಿ ನರಕ ಎತ್ತು ಈರ್ವಾಗ ಶಾಪುರಾನೆ ಮಾಡಚ್ಚಿ ಏರ್ಲ ಮಾಡಚ್ಚಿ ಕುಂತ ಪೋಡಚ್ಚಿಗೆ ಮಾಡಚ್ಚಿ ಮಾಡಚ್ಚಿ ಏರ್ಲ ಮಾಡಚ್ಚಿ ಯಾಲ ಸುರುವೆ ಹೆಚ್ಚಿದೆ ಸುರು ಅಲ್ಪ ತೂಲೆ ಮಾತ ಪಿಜಿಂದ ಲೆಕ್ಕ ತೋಜು ಜನಕುಲು ನಿನ್ನ ಕರ್ಮನಿ ಇಲ್ಲ ಅವು ಪಿಜ್ಜಿನೇ ಮಾರೇದಿ ವಿಮಾನ ನನ್ನಲ್ಲ ಹೋಗ್ತಿದ್ದೆ ಪಿಜ್ಜಿನೇ ಬೈ ಬೈ ನಾಯಿಗೆ ಎಂಚಿನ ವಿಮಾನ ಲಕ್ಕವಣ ಮರಕಿರಂಗ ಲಕ್ಕವಣ ಮಾರೆ ವಾಯ್ಸ್ ಬಿತ್ತು ಅರ್ಜೆಂಟ್ ಹಲೋ ದೇವ್ ನೆಕ್ಸ್ಟ್ ದ ಪ್ರಾಜೆಕ್ಟ್ಗಳು ನಾನು ಕೊಂಚ ಅಂಚಿನೇ ಸಾಂಗ್ ಬೋಡು ಎಟ್ಟೆ ಅಂಚದು ದಪಂಡ ಏನು ಇರನ್ ಬಿಡ್ತು ನನ್ನ ದಾಲ ಇದ್ದೇನೆ ಖಂಡಿತ ನಮ್ಮ ಕಾಂಬಿನೇಷನ್ ಭಾರಿ ವರ್ಕ್ ಆಗೋದು படிக்க நான் பொஞ்சோட இன்ச்சகிங்க ಲೇವಲ್ ಪಡೆಗೈ ಬರೋಲಿ Piraudu, sir. படிக்க முன் பிராடோ எதுட ಇದೇ ಟಾಯ್ಲೆಟ್ ಉಂಡಿ ವಾಸರೂಮಿಯೇ ಈಜ ವಾಸರೂಮು ವಾಸರೂಮು ಏ ದಾದಿ ನೀರಿಚ್ಚಿ ನೀರಿಚ್ಚಿ ನೀರು Flight ನೀರು ಉಪ್ಪುಜಿ ಸರ್ ಟಿಶ್ಯೂ ಉಂಡು ಎಚ್ಚ ಟಿಶ್ಯೂ ಉಂಡು ಸರ್ ಪಪ್ಸಿ ತಿನ್ರತ್ತಿ ಫ್ಲೈಟ್ ಟಿಶ್ಯೂ ಯೂಸ್ ಮಾಡ್ಕೊಂಡು ಇರೆಂಚಿನಿ ನಮ್ಮ ಫ್ಲೈಟ್ ಪೂರೆ ಪೂರ್ ದಕ್ಲೆ ನಂದಾತ ಅವರಿಗೆ ರಪ್ಪಂಚು ಗೊತ್ತೇ ಆ ಟಾಯ್ಲೆಟ್ ಕೂಲಿ ಪುಪ್ಪಿದಿರ್ತಾಳ ಪಾಪ ಆ ಇಲಕ್ಕದ ಮನೆಗೆ ಅಲ್ಲ ಕೈಟ್ ಕೊಡ್ದು ಹೋಗ್ತೀನಿ ಅದ ಆ ಇಲಕ್ಕದ ಮನೆಗೆ ಅಲ್ಲ ಕೈಟ್ ಕೊಡ್ದು ಹೋಗ್ತೀನಿ ದಾದಿನ್ ಕೈಟಿಯ ಹೌದಲ್ಲ ಆ ಪೊಣ್ಣಲೆ ಕಲ್ಬರೀಸಿ ಎದುರು ಗಾಡಿ ಬರ್ಪು ಜೊತೆ ಅರ್ಥವ ನಾನು ಆರಾಮ್ಸೆ ಬಿಡಲಿ పొర్లు ఈ తుడునాడు ಒಂದು ವಿಮಾನದ ಮಧ್ಯನಾ ಇದು ವಿಮಾನದ ಮಧ್ಯೆ ಕಾಪಿ ಗಾಡ್ರ ಅವ ಬಂಡ ಕಾಪಿ ಗಾಡ್ ಪಾಸ್ ಆಂಡು ಅಂಚ ಹೋಗಿನ್ಯಾ ವಾಶ್ರೂಮ್ ವಾಶ್ರೂಮ್ ಎನ್ನದು ಪದ್ಧತಿ ಮತ್ತೆ ಒಂದು ಸಿಗಡು ಸಿಕ್ಕಿಡ ಬೆರಿಚ್ಚಿ ಸರ್ ಉಳಾಡಿ ಸುಮಾರ ನಾನು ಐಕೆ ಗಾಡಿ ಹೋಗ್ತೀನಿ ಅಪ್ಪಲ ಅಂಡೆ ಚಾಪಣ ನಿಕ್ಲಿ ಇಂಚ ಪರಮಂತನ ಮಕ್ಕಳಿಗೆ ಎಡ್ಡೆ ಬದಲಿ అందప ఆరడ పనులు చలి ఆపునుండు ఎంకి చలి ఆపునుండు అయినా యాడ్ సౌండ్ అతే ఏం పాస్ అంతనే ಪಾಸ್ ಆಗ್ತದೆ ದೊರಕೊಂಡು ಎಂಕಲವ್ರು ಅಂತ ಅಂಡು ದಾಯಿ ಗಂಚ ಮನ್ ಪೇರು చలి ఆపున ಕೊಡ್ಲೆ Side up better crow better Ronnie better ನಾನು ಮೊಬೈಲ್ ಒಂದು ಫ್ಲೈಟ್ ಮೋಡ್ ಬಾಡೆ ಪನ್ನ ಫ್ಲೈಟ್ ಇಡ್ಬೋದಲ್ಲತ್ತೆ
चल अब जाता हाँ चल సైదాపేట రాణిపేట కొరంపేట పేట రాప్ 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 ಎಂಚಿನ ಮಾರೆ ಬಾಲೆ ತೊಂಕುನ ಮಾರೆ ಹಲೋ ಹಲೋ ತಸ್ಮೈ ನನ್ನ ಶಿವಾಜಿನ ಉಗುರು ಕೊಂತಾರತ ನನ್ನ ಊಹಿಂಚಿ ಮನೋಚ ಮರ ನಿಕ್ಕಲು ದಾಯಗಿಂಚ ಮನ್ಪೋರ ವಿಮಾನ ಆಯ್ತಾರ ಸರಿಜ್ಜಿ ಅಲ್ಲ ಇದು ಇಂಜಿನ್ పోతుండు ಸರಿಜ್ಜಿ ಸೌಂಡ್ ಬರುಂದುಂಡು ಕರ್ಮ ನಿನ್ನ ವಿಮಾನದ ಇಂಜಿನ್ ಹತ್ತಿ ನಿನ್ನ ಕಂಡನ ಇಂಜಿನ್ ಮರಿದ್ಯಲ್ಲ ಅದು ನಿನ್ನ ಇಂಜಿನ್ ಅದು ವಾಮಿಟ್ ಬರುಂದುಂಡಾಗ ವಾಮಿಟ್ ಬರುಂದು ಗ್ಲಾಸ್ ತೆತ್ತು ಕಕ್ಕ ಉಳ್ಳು ತಪ್ಪಚ್ಚಿ ಮಾರಾಯ್ತು ಪಂಡ ಎಂದೆಪ್ಪುನ ನನ್ನ ಕೆಪಿ ಗಾಲಿ ಹೋಗ್ಕೊಂಡು ವಾಮಿಟ್ ಮಾಡ್ಕೊಂಡು ಅರ್ಧ ಬಲ್ಲೆ ஒரு ಅರ್ಧ ಬಲ್ಲೆ ವಾಮಿಟ್ ಹಾರ್ಪುಂಡಿಗೆ ಎಂಜಿ ಸಾಯಿ ಎಂಜಿ ಸಾಯಿ ದೆಪ್ಪುನ ವಾಮಿಟ್ ಮಾಡ್ಬಿಡು ವಾಮಿಟ್ ವಾಮಿಟ್ ಮಾಡ್ಬಿಡಿ ಎನ್ನ ಲಿಂಬೆ ಲಿಂಬೆ ಬಲಿ ಕಾಣೆ ಎನ್ನ ಒಡಿ ಪಾಸ್ ಅವನು ಮಾರೆ ಸೈಡ್ ಒಂದು ದಿತ್ತು ಮೂಸು ಮೂಸು ಎನ್ನ ಅತ್ತೆ ಲಿಂಬೆ ಬಲಿ ಮೂಸ್ತೆ ಬತ್ತಲ್ಲ ಹಾಂ ಸರಿ ಥ್ಯಾಂಕ್ಸ್ ಸರಿ ಥ್ಯಾಂಕ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಪರ್ ಥ್ಯಾಂಕ್ ಯು ಇಲ್ಲ ಹಾಗೆ ಇದೆ ಆಯ್ನ ನಾನು ಲಕ್ಕುಜಿ ಒಂದು ಲಕ್ಕೇನೆ ಲಕ್ಕುಜಿ ದಾಯಿ ಲಕ್ಕುವಿ ಜನಕ್ಕೆ ಕಕ್ಕರನೆ ಲಿಂಬೆ ಅವರು ಜನ ಆಯ್ಕೆ ಬನ್ನಿ ಎನ್ನೊಟ್ಟಿ ಬಲ್ಲ ನಮ್ಮ ಪೋಯಿ ಅಂಚ ಅನ್ಪುರ ತಪ್ಪತಾವು ಎಣ್ಣೆ ತಪ್ಪು ಎಣ್ಣೆ ತಪ್ಪಿಯ ಇದು ಐನೈನು ಮದ್ವೆ ಆತಿನ ಕುಳಿದ್ದಾರ ಹೆಂಚಿನ ದ್ರೌಪದಿಯ ಆತ ಹಾತೀರಿ ಬೊಕ್ಕ ಏತ್ ಮದ್ರಂಗಿದ ಅಲ್ಪರ್ದೆ ಬಲ್ತಿದಿನ ಹೆಜ್ಜ ಬೊಕ್ಕ ಮುರಾನೆ ಒಂಜಿ ಕಂಡ ನನೆ ಮೂರ್ಗೆ ಲೇತಬಹುದು ಅಲ್ಪರ್ದೆ ಅವನು ಕೆರ್ನಿನ ಕುಳಿದ್ದಾರ ಅಂಚನೆ ನಿನ್ನ ಕೆರೋಟ ಆಯ್ ಹೋಗಿ ಸೈದು ನನಗೆ ಕೇಳ್ಪ ಈ ನೋಟಿ ಬಲ್ಲ ಆತ ಅವು ಸರಿಯಾ ಅಲ್ಲ ಸರಿ ಆತ ಆತ ಅವು ಸರಿಯಾ ಅಂಚ ಮತ ತಪ್ಪತ್ತವು ಎಣ್ಣೆ ತಪ್ಪು ಸರಿ ಸರಿಯಾ ನಿಕ್ಕಿದಾದ ನಿಸು ಆತ ಸರಿ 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 రాణిపేట కొరంపేట పేట రాప్ ನಮ್ಮ ಸೀದಾ ಬಂದು ಆ ಹೋಯ್ ಜಲ ಅವ చాలా ಟೆನ್ಷನ್ Good morning, ladies and gentlemen. Your flight is ready for landing. Please don't remove your seatbelts. Thank you. ಲ್ಯಾಂಡ್ ಆಗುದುಂಟು ಲ್ಯಾಂಡ್ ಆಗುದುಂಟು ಲ್ಯಾಂಡ್ ಯಾವ್ದುಂಡಿ ಲ್ಯಾಂಡ್ ಆಳಂಡ ಚತ್ತೊಂದುಂಟು ಡೋಲು ಏ ಫ್ಲೈಟ್ ಚತ್ತೊಂದುಂಡಿ ಯಾರು ಬರ್ಸ ನೀರು ಜಪ್ಪುಣತ ಅತ್ತಿ ಫ್ಲೈಟ್ ತಿರ್ಗಿ ಚಪ್ಪಣೆ ಅಣ್ಣ ಓ ಅಣ್ಣ ಇದಾರೆ ಈ ಮನೆ ಜಪ್ಪನೆ ಇಂಟರ್ಲಾಕ್ ಬೇಲಡಿತ್ತಾರೆ ಇಂಚಿನ ಬತ್ತ ಗೊತ್ತಲ್ಲ ಗೊತ್ತಲ್ಲ ಚಪ್ಪಲೆ ಗೊತ್ತಲ್ಲ ಚತ್ತನ್ ಚತ್ತನ್ ಪಾತು ಬೇಗ ಅವಿ ವಿಮಾನ ಬೋನ ಗೊತ್ತಾಗ್ಬಿಜಿಗೆ ತಪ್ಪೆತ್ತಿನಿ Thank you, sir. ಓಕೆ ಓಕೆ ಥ್ಯಾಂಕ್ ಯು ಬರ್ಬೋದು ಥ್ಯಾಂಕ್ ಯು ಬರ್ಬೇ ಅಣ್ಣ ಬರ್ಬೇ ಬಲೆ ಬರ್ಬಾ ಎಲ್ಲ ಬೈ ಸೂಪರ್ ಡ್ರೈವಿಂಗ್ ಬೈ ಬೈ ಓಡಿ ಬಾಪುಣೆ ಬರ್ಬಾ ಏನು ಮಾಡ್ಪುಂಜೀರ್ನೊಟ್ಟಿಗೆ ಇಂತೆತ್ಯ ಫಾರಿನ್ ಬತ್ತನೆ ಪೋಯ್ಯ ಏನು ಮಾಡ್ಪುಂಜೀರ್ನೊಟ್ಟಿಗೆ ದೈತಿ ಹೆಂಗ್ ಕೊಂಜಿ ಕತ್ತಲೆನ ಕೊಂಜಿ ಕಕ್ಕೆರತ್ತುಂಡು ಈರ್ ಬತ್ತಾರೆ ಓಳಿತ್ತನೆ ಏರ್ ಬತ್ತನೆ ಏರ್? ಈ ಲಿಂಬೆ ಪುಳಿ ಕೊಡ್ದೇನ ಕಕ್ಕುನೇನು ಉಂತಾಯ್ನಿ ಏರಿಯೇ ಏರ್ ಬೇರತ್ತ ಓ ಆರ ಫ್ರೆಂಡ್ ಥ್ಯಾಂಕ್ಸ್ ಏನು ಬರ್ಪುಜಿ ಬಣ್ಣತ್ತ ಏನು ಆರ್ನೊಟ್ಟಿಗೆ ಬೋಪುಣೆ ಏರ್ನೊಟ್ಟಿಗೆ ಆರ್ನೊಟ್ಟಿಗೆ ಬೋಪುಣೆ ಅತ್ತೆ ಗುರ್ತರ್ತಿಜ್ಜಿ ಮಾತೆ ಆಯನೊಟ್ಟಿಗೆ ಪೋಬೇಂಡ ಏರು ಬಣ್ಣಾರ್ನ ಗುರ್ತೈಜಿಂಡು ಏರು? ಅವ್ ಏರು ಏರು? 2 ವರ್ಷದಿಂಚಿ ಲವ್ ಮಂತಂತಾನೆ ಎನ್ನ ಗುರು ಗುರು ಅತ್ಯ ಹೆಂಗ್ ಯಾನ್ ಮದ್ಮ್ಯಾನಾಗ ಲಕ್ಷಾಟ್ಲೆ ಖರ್ಚು ಮಂತ ಜಾಗ ಮತ್ತೆ ಸೇಲ್ ಮಂತಂದು ಮದ್ಮ್ಯಾತಿನ ಮಾರೈಟಿ ಬಕ್ಕ ಬಂಡ ಅಕ್ಲು ಮುಕ್ಳು ಪೋಪೇರು ಪಾರಿನ ಅನಿಮುನು ಪೋಯ್ ಬಂದು ಎನ್ನೊಟ್ಟಿಗೆ ಬತ್ತ ಅತ್ಯ ಇತ್ತ ತೂನಾಗ 2 ರೂಪಾಯಿದ ಲಿಂಬೆ ಬಿಳಿ ಕೊರ್ನ ಪಿರೋಡು ಪೋ ಒಂದುಲ್ಲ ನಿಕ್ಲೆ ಮದ್ಮ್ಯಾಪ್ನ ತುಂಬ ಪಂಡ್ರ ಸಂಕಟ ನಿಕ್ಲಿ ಅತಿ ಇಂಚ ಮಾತ ಆನಾಗ ಪೊಣ್ಣು ನೆನ್ನೆ ಎಂಚ ನಂಬುನು ದಾ ಈಲ ಬರ್ಚಿ ನಿನ್ನ ಲಿಂಬೆ ಬಿಳಿ
ಶೈಲ ಎನ್ನೊಟ್ಟಿಗೆ ಶೈಲ ಆಚೆ ನೋಡಿ ವಿಜಯ್ నువ్వు ఏదైనా నాటకంలో నాటక నాయ్ సైతే సైతే ಯಾರ್ పైలట్ ಮಂಗೆ? సైతే పైలట్ సైతే సైతే పోయి దాదండి దాదండి ತಪ್ಪ ಮಗ ಏಕೆ ಇಂತ ಮಂತನ್ ಬೇಜಾರಿಜಿ దాదండి ಫಸ್ಟ್ ಟೈಮ್ ಶಿವಾಜಿ ಕಚ್ಚಿದಂತ ಲಕ ಮಂತ దాదండి ಅರ್ಲೆ ఏంటండి ಎತ್ತಿನ ಆಪಿನಿ ಅವಳು ತುಲೆಗೆ ರಾತ್ರಿ ಐಡಿ ಫ್ಲೈಟ್ ಮಿತ್ತಿಡು ತಿರ್ಗಾದು ಪಗಲ ಕುಟ್ಲಾಡೆ ಚಪ್ರಾದಿ ರಾಜಶ್ರೀ ಕುಡ್ಲ ಬಲೆ ತೆಲಿಪಾಲದ ಎಸ್ಸಲು ಮೂಜೆಕ್ ಬಹುಶಃ ಸುರುತ ಸರ್ತಿ ಬತ್ತಿತೀನಿ ಅಪಗ ಎಲ್ಲೆಲ್ಲ ಪ್ರಾಯದ ಲತ್ತು ಜವನರು ಅಪ್ಪಗನೇ ಅನ್ನೊಂಜಿ ಪಾತ್ರ ಬಂದಿತ್ತೆ ಮಕ್ಕಳಿಗೊಂದು ಎಡ್ಡೆ ಭವಿಷ್ಯ ಉಂಡು ತುಳು ರಂಗಭೂಮಿ ಸಿನಿಮಾಡೊಂದು ಅವು ಕುಡಲ ನಿಜ ಒಂದುಂಡು ಬಹುಶಃ ಇನ್ನು ಕುಡರ ನಿಜ ಆತನೆನ್ನುವೆ ತೀರ್ಪು ಅಕುಲ್ ಪಂಡ್ರೆಲ್ಲರು ಸುರುಟು ಪುದರ್ಕೆನ್ವೆ ಜಿತೇಶ್ ಕುಮಾರ್ ಕೊಡಿಯಲ್ವಲ್ಲ ಯಾನೆ ಪನ್ಪೆ ಅನೀಶ್ ನಿಶಾಲ್ವಾ ಮಂಜೂರ್ ವಿಪಿನ್ ಅಕ್ಷಯ್ ಸರಿಪಲ್ಲ ಸವ್ಯರಾಜ್ ಕಲಟ್ಕ ಪವಿತ್ರ ಹೆಗ್ಡೆ ಪುತ್ತೂರು ಉತ್ಸವ ಮಂಜೂರ್ Navya. ತುಳಸಿದಾಸ್ ಮಂಜೇಶ್ವರ ಜಡ್ಡೆ ಪ್ರಯತ್ನಕ್ಕೂ ಸಾಧ್ಯ ಉಂಡು ಅಂತ ಅಟ್ಟಿ ಕೊರ್ಕ ದೇಪಣ್ಣ ಉದ್ವೆ ವಿಮಾನದ ನಿಲ್ದಾಣೋಡಾಪಿನ ಕತೆ ಬಹುಶಃ 16 ಮಿಲಿಯನ್ ವ್ಯೂಸ್ ಅದ್ರದ್ದು ರೆಡಿ ಸೀಸನ್ 7 ನಮ್ಮ ಮಂತಿತ್ತ ಬಟ್ ಇಮನ ದುಲೈದ ಮಂತಿತ್ತ ಪಿದೈದ ಬೇತ ಪೋಷನ್ ಮಂತಿತ್ತು ಅವು ಮಸ್ತ್ ಎಂಕ್ಲಿಗೆ ಮಸ್ತ್ ಲೈಫ್ ಕೊಡ್ತಿನ ಕಾನ್ಸೆಪ್ಟ್ ಇನ್ನಿಲ್ಲ ಎಂಕ್ಲಿ ಪಿದೈ ಬೆನ್ನೊಂದುಲ್ಲ ಬಂಡ ಆ ಕಾನ್ಸೆಪ್ಟ್ ಒಟ್ಟಿಗೆ ಬಂಡ ಅವು ಗೊತ್ತೇ ಜನ ಅವು 12 ಮಿಲಿಯನ್ಸ್ ವ್ಯೂಸ್ ಆದಿತ್ತು ಅವು ಎಂಕ್ಲಿನ ಕೆರಿಯರ್ಡ್ ಅವು ಎಂಕ್ಲಿ ಮಲ್ಲ ಸಕ್ಸಸ್ ತೆಗೆದಿರ್ತೀನಿ ಅಕಲ್ಲ ಪಾತ್ರೆ ದುಂಬು ಹೆಂಗೆ ಒಂಜಿ ಪ್ರಶ್ನೆ ಇರನ್ ತೂನಗ ದುಂಬು ವಿಜಯಣ್ಣಲಕ ತೋಜು ಅಂತಾರೆ ಕೊಡಿಯಲ್ ಬೆಲ್ಲಕ್ಕೆ ಇನ್ನಿ ವಾಯ್ಸ್ಲ ಅದನ್ನ ಮ್ಯಾನರಿಸಮ್ ಪನ್ಪ ನಡಪುನಾಡು ಅತನ ಗರ್ವಾಡು ಅಪುರ ಹೆಂಚ ಸಾಧ್ಯ ಪಣೊಂದಿತ್ತೇರ ಅಂಚ ತೋಜು ಅಂತೆ ಬಟ್ ಅಂಡ ಜಾಸ್ತಿ ನಾವು ರೋಲ್ ಮನ್ಪರೆ ಕಾರಣ ಮಾಸ್ಟರ್ ದೇವಂಡಗ ಆರ್ಲ ಅರ್ಜುನನ್ನೆಲ್ಲ ಎಂಕ್ ಅವೇನೇ ಪೊಗ್ಗದು ಕೊಡ್ತೀರಿ ಓಲು ಫೋನಲ್ಲಿ ತಿಕ್ಕನ ಬರೋ ಅಂಚೆನ ಬಂತು ಅದಕ್ಕೋಸ್ಕರ ಒಂಜಿ ತೂಕ ಅವೇ ರೋಲ್ ಮನ್ಪುಗ ಒಂದು ಟ್ರೈ ಮಾಡ್ತೀನಿ ಅದು ಅಂಡ ಖುಷಿ ಅಂದು ಬಟ್ ಅರ್ನ ಲೆವೆಲ್ಗೆ ಮನ್ಪುನ ದಾದ ಏನು ಮಂದೆ ಇಟ್ಟು ದಾದ ತಪ್ಪಿತ್ತಂದ ಅಡ ಸಾರಿಕೇನೆ ದೇವಂಡ ಆರು ಮಸ್ತ್ ಸಪೋರ್ಟ್ ಮನ್ಪೇರು ನಮಗೆ ಒಂದು ಇಲ್ಲಿ ಹಾಸ್ಯವಾದ ಮಾತ್ರ ದೇತು ಅಂದ ವಿಜಯನ್ ಏಪಲ್ ನಮಗೆ ಸ್ಫೂರ್ತಿ ಬಹುಶಃ ನೀರಿನ ಮೇಯ್ಟ್ ವಿಜಯಣ್ಣನ ಮೇಯ್ಟ್ ವೈದ್ಯರ ಅಂತ ಕೇನಗ ಡಾಕ್ಟರ್ ಆರ್ ಕೆ ಶೆಟ್ಟರ್ದಿಗೆ ನಾನು ಬೆನ್ನೆರಿಗೆ ಶುರು ಮಾನದಿ ಭಾರಿ ಡಿಫಿಕಲ್ಟ್ ಸಬ್ಜೆಕ್ಟನ್ನು ಚೂಸ್ ಮಲ್ದಾರು ಆ ಡಿಫಿಕಲ್ಟ್ ಸಬ್ಜೆಕ್ಟನ್ನು ಚೂಸ್ ಮಲ್ತದು ಐಟ್ ಕಾಮಿಡಿ ಕನ್ನದಿನ ಭಾರಿ ಮಲ್ಲ ವಿಶೇಷವಾದ ಪ್ರತಿ ಒರೇನ ಆ್ಯಕ್ಟ್ ಭಾರಿ ಶೋಕ ಆತಂಡು ಪವಿತ್ರ ಅಕ್ಕನ ತುಳು ಮಾತ್ರ ಇನ್ನು ಹಿಟ್ ಆದ್ಕೊಂಡು ಭಾರಿ ಶೋಕದ ತುಳು ಇರ್ನ ಬೊಕ್ಕ ವಿಜಯಣ್ಣನ ಆ್ಯಕ್ಟ್ ಬಲ್ದಾರತೆ ಅವು ಒಂಚೂರು ಏರ್ಲ ಕಾಲಿ ಕೇನೊಂದೇ ಪೋಯಿರಂದಂಡ ನಿಜವಾದ ವಿಜಯಣ್ಣನೇ ಬತ್ತದ ಆ್ಯಕ್ಟ್ ಮಲ್ತೊಂದುಲ್ಲೇರೆನ್ಪು ಲೆಕ್ಕ ತೋಜದಿಲ್ಲ ಬೊಕ್ಕ ಆ ಪ್ಲೇನ್ ದುಲೆ ಕುಲ್ದೊಂದು ಮೊಬೈಲ್ ಪಾತ್ರದ ಕಿಚಡ್ ದಿಯರದ ಆ ಕುಡರು ಬಲ್ತೋಜಾಲೆ ತಸ್ಮೈ ನನ್ನ ಪಿಲಿತ ಕೂರು ಬಿಡ್ದು ಬೋತು ಇರ್ತ ಮಾರೆ ಮಂಡೆ ಬೆಚ್ಚ ಪಿನ್ ದುವಿ ಮಕ್ಕಳ ಭಾರಿ ಸೂಪರ್ ಆತಂಡು ಭಾರಿ ಸೂಪರ್ ಆತಂಡು ಪ್ರತಿ ಒರಿಲ ಬಾರಿ ಲ್ಯಾಕ್ ಮಲ್ದಾರು ಒಂಜಿ ಜಸ್ಟ್ ಎನ್ ಅಬ್ಸರ್ವೇಷನ್ ಏರೋಸ್ಟ್ರಿಸ್ಗೆ ನಲ್ಲ ಒಂಚೂರು ಆರ್ನ ಲ್ಯಾಂಗ್ವೇಜ್ ಆರ್ನ ಪದ ಪಂಚ್ ಪಾಡ್ದೊಲಿತೀನಿ ಚಾನ್ಸ್ ಇತ್ತಂಡು ತೋಜುಂಡು ಇಂಕಂಚ ಆರಿಗೆ ಒಂಚೂರು ನಲ್ಲ ಪಂಚ್ ಪಾಡ್ದ ನಲ್ಲ ಒಂದಂ ಏನು ಅನ್ಪುನು 99.9% ಬಿಟ್ಟದ ಶೋ ಆತು ಒಂದು ಎನ್ನೊಂದುಲ್ಲೆ ಅದರ್ವೈಸ್ ಫ್ಯಾಂಟಾಸ್ಟಿಕ್ ವೆರಿ ವೆಲ್ ಡನ್ ಅರೆಲ್ಲ ತೂನಗ ನಿಜವಾದ ಆರೋಸ್ಟಸ್ ಲೆಕ್ಕನ ತೋಜೋದಿತ್ತೆ ಅವಲಾಗರೆ ಬಹುಶಃ ಬಾರಿ ಸ್ಟಡಿ ಮಲ್ದಿಲ್ಲ ಕೊಂಡು ತೂಕ ಡಾಕ್ಟರ್ ಅಡಕ್ಕೆ ಅನ್ನೋದಲ್ಲ ಜಿತೇಶ್ ಮಲ್ಪೆರ ಮಲ್ತಿತ್ತು ಪೋಟಿಗೆ ಶುರು ಅದನ್ನೇ ಆಯ್ಕೆ ರಪ್ಪ ನವೀನನ್ನು ಹೆಂಗೆ ದೂರ ಮಾಡಿ ಭಯಂಕರ ಹುಷಾರ್ಲಿ ಟೋಟಲಿ ಎಡ್ಡ ಎಂಟರ್ಟೈನ್ಮೆಂಟ್ ಇತ್ತು ಭಾರಿ ಶೋ ಕಾಣಿಗೆ ಭಾರಿ ಖುಷಿ ಆಣಿ ಬಟ್ ಕ್ರಿಯೇಟಿವಿಟಿ ಇತ್ತು ಎಂಕ್ಲಿಗೆ ನೋವು ನಾಡು ನಾವು ಹೊಸತ್ತು ಒಂಜಿ ಕ್ರಿಯೇಟಿವಿಟಿ ಇತ್ತು ಬೊಕ್ಕ ಫ್ಲೈಟದ ಉಲಾಯಿ ಕುಲ್ಲಿ ಬೊಕ್ಕ ಅಂತೂ ಮಸ್ತ್ ಪಂಚಸ್ ಕಾಮಿಡಿ ಪೂರ ಬತ್ತನು ಮುಜ್ಜಲ್ ಹಾಕ್ಲಿಕ್ಕೆ ಸವಿತಾ ಅವಡು ಸವಿತಾ ಆತ ಪವಿತ್ರ ದಾನ್ ಎಂಜಾಬಿನ್ ಪವಿತ್ರ ಮುಕ್ಳು ನಮ್ಮ ಸವಿ ಬಕ್ಕ ಉತ್ಸವ ಮೂರ್ತಿ ಉತ್ಸವ ಮುಕ್ಳನ ನಡೋಟ ಕಾಂಬಿನೇಷನ್ ಎಲ್ಲ ಹಾಕಿತ್ತು ಬಕ್ಕ ಒಂಜಿ ಸ್ಪೆಷಲ್ ಬಣ್ಣನಿಟ್ಟು ಕೊಡೆಯಲ್ ಬೈಲಿ ಒಂಜಿ ವಿಶೇಷವಾದಿತ್ತು ಅವು ಆರ್ನ ಮ್ಯಾನ್ರಿಸಮ್ ಆರ್ ಮಲ್ಪನ ರೀತಿ ಅಂದು ಅರೆಗದಲ್ಲ ಬೇಜಾರ ಒಂದು ಅರೆ ಖುಷಿ ಅವು ದಯಪನ್ನಾಗ ಓ ಎಲ್ಲಕ್ಕ ನಲ್ಲ ಉಲ್ಲೇರ ಜನ ಬಟ್ ಅವು ಅಬ್ಸರ್ವೇಷನ್ ಇಟ್ಟು
ಯಾರನ್ನ ಜಿತೇಶ್ನ ಅಬ್ಸರ್ವೇಷನ್ ಅವು ಬೋರ್ಡ್ ಯಾಪಲ್ಲ ಒಂಜಿ ಕಲಾವಿದ ಕೇಂದ್ರ ಸರ್ ಅಂಚನೆ ಕೇಂದ್ರ ತಾಯಿ ಅಂದ್ ಕೇಂದ್ರ ಇದು ಮಂತೀನಿ ಬಹುಶಃ ಇಂಕ್ ಇರೇನಾರು ಎಂಚಲಿಪ್ಪುರಲ್ಲ ಗೊತ್ತಿಜಾಂಡ್ರಿ ಅರ್ಜುನ ನಡನೆ ಕೇಂದ್ರ ಅವು ಎನ್ನೆಲ್ಲ ಜಿತೇಶ್ ಇಲ್ಲ ಎಲ್ಲ ಗುಂಗುರು ಗುಜ್ಜಲ್ದ ರಡ್ಜರನ್ನು ಒಟ್ಟಿಗೆ ಬರ್ಪಾದ ಮುಕ್ಕಲ್ನ ಪೂರ ಅವ್ಲ ಆ್ಯಕ್ಟಿಂಗ್ ಇತ್ತು ಎಲ್ಲ ಕನ ಕುಡೋರಿಲ್ಲಿ ಒಟ್ಟಿಗೆ ವಿಜಯಕುಮಾರ್ಲ ಕಾಪಿ ಕಾಟ್ಲ ಒಟ್ಟಿಗೆ ಬರೋದಿಲ್ಲ ಅಂಚಮಂತ ಪಿರಾವಡು ಮುಕ್ಕಲ್ನ ಬಾರಿ ನಡಪ್ಪ ನಾವು ಅವು ಹೆಂಗ್ಲೇ ಗೊತ್ತು ಪೂಜಿ ಟೋಟಲ್ ಮಾತ ಕಲಾವಿದರಲ್ಲ ಭಾರಿ ಲೈಕ್ ಮಾಡ್ತಾರೆ ಭಾರಿ ಲವಲವಿಕೆ ಇಡುತ್ತಾರೆ ಅವು ಬೋರ್ಡು ನಮ್ಮ ಒಂಜಿ ಆ ದಮ್ಮು ಓಪನಿಂಗ್ ಅವು ನಮ್ಮ ಪವಿತ್ರನ ಡ್ಯಾನ್ಸ್ ಆತ್ಮಲ್ಲ ಜೀವಪತ್ತು ಒಂದು ಸಾಧಾರಣ ನಾವು ಟೌನ್ ಹಾಲ್ ಆದರೂ ಅಂತಲ್ಲ ಒಳ್ಳೆ ಜೋಶ್ ಇಡುತ್ತಾರೆ ಭಾರಿ ಆ್ಯಕ್ಟಿವ್ ಆದಿತ್ತಾರೆ ಮಾತೆಲ್ಲ ಪೈಲಟ್ ಅವು ಎಲ್ಲಿ ಮೀನ್ದಲ್ಲ ಅವರಿ ಬಿಡ್ಲೆ ಕಾಣ್ ಮಲ್ಲೇಜ್ ಮಲ್ಲೇಜ್ ಅವು ಒಯ್ತಿದ್ದಿನ ಬಲ್ಲಿಡ್ ಬರ್ತದೆ ಒಯ್ತಿದ್ದಿನ ಬರೋದು ಕರೆಕ್ಟ್ ಇರ್ತದೆ ಎಡ್ನೆಲ್ಲ ಲಾಯ್ಕ್ ಮಲ್ದಲ್ಲಿ ಎಡ್ಡೈತನ ಎಡ್ಡೆ ಮಲ್ದಾರೆ ಕುಡಲ ನೆಟ್ ಮಸ್ತ್ ಪಂಚ ಮಲ್ದಲ್ಲಿ ಓವರಾಲ್ ನಿಕ್ಲ ಒಂಜಿ ಕಾನ್ಸೆಪ್ಟ್ ಈ ಬಲೆ ತೆಲಿಪಾಲಕ್ಕೆ ಒಂಜಿ ಸೂಟ್ ಆದ ಸೂಕ್ತವಾದಿತ್ತು ವೆರಿ ಗುಡ್ ಸ್ವಲ್ಪ ಕೊಡ್ಲ ನಮ್ಮ ಗುರ್ಕಲು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಭಾರಿ ಶೋಕಾದನ್ ಥ್ಯಾಂಕ್ ಯು ಫ್ಯಾಂಟಾಸ್ಟಿಕ್ ಒಂದು ಸ್ಟಾರ್ಟ್ ಎಂಡ್ ಮುಟ್ಟ ಓಲ್ಲ ಗ್ಯಾಪ್ ಕೊರಂದೆ ಪ್ರತಿ ಕ್ಯಾರೆಕ್ಟರ್ಲ ಒಂಜಿ ನಿಕಲ್ನ ಆ 3 ಜನಕ್ಕಲ್ಲ ಒಂಜಿ ಕೆಮಿಸ್ಟ್ರಿ ಒಂಜಿ ತೋಜಾರೆ ಐತೆ ನಡುಟ್ ಒಂಜಿ ಎಕ್ಸ್ಟ್ರಾ ಒಂಜಿ ಕೊಡೆಯಲ್ ಬೈಲ್ನ ಎಂಟ್ರಿ ಓಲ ಲ್ಯಾಗ್ ಆತಚ್ಚಿ ಜೋಕ್ಸ್ ಪೂರ ನಿಜ ಒರಿಜಿನಲ್ ಇತ್ತನ ಏರ್ನ ತುಳಸಿನ ಬೇಲೆನ ಟೋಟಲ್ ಅಂದ ಬೊಕ ಆರ್ಕಿ ಶೆಟ್ರು ಪಂಡ್ಲೇಕನೆ ಏರ್ ಹಾಸ್ಟೆಸ್ ಒಂಚೂರು 4 ಡೈಲಾಗ್ ಕೊರ್ತೊಲಿ ಒಂಚೂರು ವರ್ಕ್ ಮಂತ್ರ ಒಂಜಿ 4 ಅವ್ಲ ಒಂಚೂರು ಪಂಚ್ ಹಾಕೋದಲ್ಲಿ ಓಲ್ಲ ಪಂಚ್ಗೆ ಜಾಗ ದಿತ್ತಿಜಾರು ಪ್ರತಿ ಒಂಜಿ 5 ಸೆಕೆಂಡ್ಗೆ ಒಂಜಿ ಪಾಡೊಂದು ಹೋಗ್ತಾರೆ ಭಾರಿ ಶೋಕ ಅದು ನಿಕಲ್ನ ಆ್ಯಕ್ಟಿಂಗ್ ಅವಾರ್ಡ್ ಕಾನ್ಸೆಪ್ಟ್ ಅವಾರ್ಡ್ ಡೈಲಾಗ್ಸ್ ಅವಾರ್ಡ್ ಡೈಲಾಗ್ ಡೆಲಿವರಿ ಅವಾರ್ಡ್ ಎವ್ರಿಥಿಂಗ್ ವಾಸ್ ಪರ್ಫೆಕ್ಟ್ ಥ್ಯಾಂಕ್ ಯು ಸ್ವಲ್ಪ ಮೂಜಿ ಜನ ತೀರ್ಪುಗಾರರಿಗಲ್ಲ ಈಗಲ್ಲ ಇಡೀ ಕೂಟದ ಕಲೆಗಲ್ಲ ಅಂಚನೆ ತೂವೊಂದು ಪುನಂಚಿತಿನ ಈ ಪಿರೋಡು ಸಹಾಯ ಮಲ್ತಂದು ಪುನಂಚಿತಿನ ಮಾತಿರಗಲ ಒಂಜಯ ಪಾತಿರೋಡು ಸ್ವಲ್ಪ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ಪೋರಲೆ